ಮನೋಹರ ಪಿರದುಲ ನಿನ್ನ ಪಿರವತ್ತು ಗಾಡಿ ತಾಂಟು ನಂದು ಮಲ್ಲ. Got the man with the plan right here. Bringing swagger, the man right here. Living up on sipping on beer. Yeah, clap for me, man, right here. ಸಾವ ನಿನ್ನ ನಿಕ್ಕು ವೈಟ್ ಹಾಕೊಂಡು ಗೊತ್ತಾಗ್ತಿ ഞാൻ ನಾಗವಣ್ಣಿ. ತಾಂಡಿ ಪಕ್ಕ ಸಾವನ್ ಮನ್ಪಿನಿ ಮಗಂಜಿನ ಒಂಜಿ ಸರ ನಿನ್ ತಿಗಲೆ ನಿನ್ನ ದೀದಾಜ ಮಾರಿ ಸಂತೆ ವೈಟ್ ಹಾಕೊಡೋದು ಗೊತ್ತಾಗ್ತಿ ಮಾರಿ. ನಾನು ಎನ್ನ ಮಂಡೆ ಚಡುಲ್ಲ ಗೊತ್ತುನಾ? ಯಾನ್ ಬೆತ್ರ ಟ್ಯಾಬ್ಲ ವಹಿಸೊಂದಿನಿ. ಬಂಜಿ ತಿಂಜೋಚ. ಜಲ್ಲಿ ನೀನು ಅಮ್ಮಗ ಬಣ್ಣ ನಿಂಗೆರೆ ಮಾರಿ. ಯಾನ್ ಎನ್ನ ಮಂಡೆ ಚಡುಲ್ಲ. ಯಾನ್ ಬೆದ್ರ ಟ್ಯಾಬ್ಲ ಗೊತ್ತುನಾ? ಬೆದ್ರ ಟ್ಯಾಬ್ಲದ ನೆಂಗ್ಲ ಟ್ಯಾಬ್ಲದ ಕಾನ್ಸೆಪ್ಟ್ ಗೊತ್ತುನಾ? ಬ್ರಹ್ಮ ಕಪಾಲ. ಎಂಜ? ಬ್ರಹ್ಮ ಕಪಾತ್ ನೀನು ಅಮ್ಮ ಕಪ ಬ್ರಹ್ಮ ಕಪಾಲಮೆ ಟೋಟಲ್ ಬ್ರಹ್ಮಕ್ಕೆ ಏತ್ ತಾರೆ? ಬ್ರಹ್ಮಕ್ಕೆ ಪತ್ತು ತಾರೆ, ರಾವಣಕ್ಕೆ ಪತ್ತು ತಾರೆ, ಬ್ರಹ್ಮಕ್ಕೆ ಟೋಟಲ್ ನಾಲ್ ತಾರೆ ಗೊತ್ತಾಂಡ? ನಾಲ್ ತಾರೆ. ಯಾನಿಂಚ ಕಾಸ್ಟ್ಯೂಮ್ ಪಾಡ್ರೆ ಪೋಪೆ, ಯಾನಿಂಚ ಡ್ರೆಸ್ ಪಾಡ್ರೆ ಪೋಪೆ. Got the man with the plan right here. Bringing swagger, the man right here. ತೆಲ್ಪುಂಡೆ. ಅಜ್ಜಿ ಈರು ಕಾಸ್ಟ್ಯೂಮ್ ಗುಡ್ಲೆ. ಈರು ಚಟ್ಟಿ ಅಂಚ ಮಾಡುವರಂತೆ ಎಂಕಂದ ಜಾಮ. ಈ ಫ್ರೀ ನಂಗೆ ಇಲ್ಲದ ಬಲ್ಲ ಪಾಡ್ತೊಚ್ಚ. ಯಾನ್ ಚಟ್ಟಿ ಎಂಚಲ ಪಾಡುವೆ, ಮುಲ್ಪಲ ಪಾಡುವೆ, ತಡೆಕಲ ಪಾಡುವೆ, ಮಾಸ್ಕ್ ಮಲ್ಪೆ. ಮೂಸಿನ ಮಾತ್ರ ಸೈತೇ ಬೋಯ್. ಚಟ್ಟಿ ಎನ್ನ ಅವ ಎನ್ನ ಮಂಡೆ ಮೆತಕೇನು. ಯಾನ್ ಇಂಚ ಕಾಸ್ಟ್ಯೂಮ್ ಪಾಡ್ರೆ ಪೋಪೆ ಅಲ್ಪ ಬ್ರಹ್ಮನ ತರೆ ನಾಲು ಪಡತ ಅವಳು ಖಾಲಿ ಮುಜೇ ತಾರೆ ಉಂಚರ ಇಚ್ಚಿ. ಹಾ ಕಕ್ಕೆ ಗೊಂದು ಉಪ್ಪು. ಎಣ್ಣೆ ಕಕ್ಕೆ ಕೊಡನೆ ಮೀನ ಮುಟ್ಟನೆ ಕರ್ಮ. ಅಂಚ ಲಾಸ್ಟ್ ತರ ಇಚ್ಚತ ಅಂಚ ಫಿಕ್ಸ್ ಬಂತು ಗೋಯೆ. ಅಲ್ಪ ಒಂಜಿ ಕಮಿಟಿದ ಸದಸ್ಯ ಆ ತರ ಈ ತರೆಗೆ ಬತ್ತಿ ಆಯ್ ಬನ್ನಿ ಬ್ರಹ್ಮಗೆ ಟೋಟಲ್ ನಾಲ್ ತರ ಐತಿ, ಇರ್ನ ಮೂಜಿ ತರ ಎನ್ನುದು ಬನ್ನಿ. I can ಬಂಡೆ ಬ್ರಹ್ಮದೇವರು ಬೊಡ್ಚಾಂಜಿನಕ್ಕೆ ತಾರೆ ಪಾಡ್ರೆ ಪೋಪು ಬಂಡೆ ಆಂಡಲ ಅಸ್ಕಿ ಐದು ಪಕ್ಕ ಬಂಡೆ ಇನಿ ಐದು ತರ ಅತಿ ಅಂಚ ಬ್ರಹ್ಮದೇವರು ಒಂಜಿ ತರೆಯನ್ನು ಸೆಲುಂದೆ ಕುಚ್ಚಿದ ಪೆರ ಕೊಡ್ತೀನಿ ಬಂಡೆ. ನಾನು ಸತ್ಯ ಅಂದ್ರೆ ಒಂಜೊಂಜಿ ತರದಲ್ಲ ಒಂಜೊಂಜಿ ಸಾರ ಅಲ್ಲಕ ನಾಲ್ ಸಾರಕ್ಕೆ ವಹಿಸೊಂದಿನಿ ಅప్పుడు ಕೊಡ್ತೀನಿ ಅದು ಗೊತ್ತುನಾ ಮೂಜಿ ಸಾರ. ಪೂರ ಒಂಜಿ ಸಾರ. ಒಂಜಿ ಸಾರ ಒಂಜಿ ತರ ಇಜ್ಜತ ಒಂಜಿ ಅವಸ್ಥೆ ಮಾರೆ ಅವ ಒಂಜಿನ ಅವಸ್ಥೆ ಮಾರೆ ಇತ್ತಿನ ದೈವ ದೇವರೆಗ್ ಪರಕೆ ಬಣ್ಣದ ಪರಕೆ ಪೂವಕೆ ಬರ್ಪಡ ಪೊರ್ಲು. ಇರೋದ ಎದುರ್ಬೋದು ಪಿರವತ್ತಿ ನಾನೆ. ಇರ್ತು ಬುಡ್ದು ಬಲ್ಟಿ ಆದ್ ಸೈಯೋಡೊಂದು ಪನ್ಪಿನಾಯಿ. ಅಂಚ. ಸ್ವಾಮಿ ದೇವರೇ ಎನ್ನನ್ನು ಲೆತ್ತೊಂದು ಬತ್ತಿನ ಯಾದವಂಗ್ ಫೋನ್ಗ ಪೊಲೀಸ್ ತಕಲ್ ದಾನ ತೊಂದರೆ ಮಲ್ಪಂದ ಇಲ್ಲಡೆ ಕಡಪುಡಿಯಂದ ನಿನ್ನ ಕೈತೇ 200 ರೂಪಾಯಿ ಪರಕೆ. ಪರಬು ಸೈತೆ ಫೋನ್ ಮಾರೆ ಮೇನ ತಿಂಗಳಿಗೆ ಒಂದ್ಸಲ ದೀದ ಪಿರ 200 ರೂಪಾಯಿ ಹೋಲ್ತೀರಿ ನಮ್ಮ ಅಂತ. ಕಲ್ಲೆಗತ್ತೆ ಬೂವಕ್ಕೆ ಹೋಲ್ದಿಕ್ಕಿನಿ. ಅವಕ್ಕೇನಲ್ಲ ಹೂವಕ್ಕೆ ಹೋಲ್ತಿಕಿನಿಕೇನಲ್ಲ ಯಾನ್ ಬೆದ್ರ ಟ್ಯಾಬ್ಲ ಮುಗಿದು ಬೈದೇನ. ಪನಚ್ಚಿ ಮಗ. ಈ ಪೆತ್ತೆ 15 ವರ್ಷದ ಪೊಣ್ಣಲಕ ಬಂತಂದ. ಯಾನ 15 ವರ್ಷ ಪುನಗ 15 ವರ್ಷ ಲೆಕ್ಕನೆ ಇತ್ತೇಗೆ. ಅರಬ್ನ ಏಕಾರತ್ತಲ್ಲ ಯಾ ಬೆದ್ರ ಟ್ಯಾಬ್ಲ ಮುಗಿತು ಬನ್ನಾಗ ಒಂದು ಕೈ ಕಮ್ಮದ ಅಡು ಮಾರ್ಕೊಟ್ಟು ಈ ಬರಬು ಟೈಟಾನಿಕ್ ಹೀರೋ ಎಲ್ಲ ಇಂಚ ಉದೋ ಒಂದು ಏ ಪಲೆನ್ನ ಗಾಡಿ ಬ್ರೇಕ್ ಉಪ್ಪಿಸಿ ಕೋಡೆ ಸಾಧನ ಬ್ರೇಕ್ ಇತ್ತು ಇಜಿನ ಪಲ್ಲೆ ಅಡಿಗೆ ಬೂರ್ಲಕ ಬೂರ್ದು. ಅವು ಅಂಚತ್ತು ಮಗ. ಅವು ಬೆದ್ರದ ದೇವಸ್ಥಾನ ಪರಕೆ ಮಾತ ಸಂದತಿ ಪಾಕ ವಾಣಲೆಗೆ ಎನ ಕೈ ಬತ್ತೆ ಬಿದಾಯಿ ಮಾಡ್ತದೆ ಯಾರಾವರಿ ವಾಣದ ಕೈ ಕಂಬ ಮುಟ್ಟ ಕನತ್ತದು ಗುಡಿ ಕೈ ಕಂಬಡಿ ನನ್ನ ಜಪ್ಪಡದ ఆయన ಅಮ್ಮಡೆ ಓಡೆ ಪೋ ಎಂದು ಗೊತ್ತಿತ್ತು ಒಕ್ಕ ಅಲ್ತಿರ್ದು ಇಲ್ಲ ಮುಟ್ಟ ಬರೋಡತ್ತ. ಪಾಕ ವಾಣಲೆಗೆ ಮತ ಕೈ ತೋಜೆ ಏರ್ಲ ಉಂತಾಯ್ಜೇರಿಯ ನನ್ನ ಸೈತನ ಮಾರಿ ಬಾಡು ಬಂದು ನಡು ಮಾರ್ಕೊಡ್ಬೋದು ಇಂಚ ಎನ್ನ ಪುಣ್ಯ ಗುಂಬಿಯನ ವಾನ ಬರಡ ಎನ್ನ ಟೆಂಪದ ಪಿರಾವುಡು ಕುಳ್ಳೊಂದು ಇದೆ ಮುಟ್ಟ ಬತ್ತು ತಿನ್ನಿ ಮಗ ಪಕ್ಕ ಒಂಜಿ ಮಗ ನಂಬಿಯಾಗ ಸಮಗಟ್ಟು ವಾನೋನು ಬುಡಿಯರೆ ಗೊತ್ತಿಂಜಿ ಮಗ. ಆಕಾರದ ಪರಬು ಮಾರಶ. ನಂಬಿಯ ಇತ್ತಿನ ಹಂಪು ಸುಲೆಗ್ ಮಾತ ವಾನೋನು ಪಾಡೊಂದು. ವೈಕ ಹಂಪುಸು. ಅಂಪು ಸತ್ತು ಮಾರು ಅಂಸು ಇರ್ನ ಇಂಗ್ಲಿಷ್ ಟೀಚರ್ గా ಕೊಡ್ತಾರ ಅವು ಅಂಪು ಸತ್ತು ಅಂಸು ಅಂಸು. నువ్వు మణిపన్న కుళ్ళున్న పరబు ఎన్న టెంపర్ ಬಿರವಡಿತ್ತನತ ಈ ಪರಬು ಕೀಲ್ ಕುದಿರಡಿಂಜ ಕುಲ್ದು ಅಲ್ಪ ಒಂಜಿ ತಲ್ವಾರ್ದ ಎತ್ತದು ಬೆನ್ನ ರಾಣಿ ಹಬ್ಬ ಕಲಕ ಡೈಲಾಗ್ ಗೀಸೆರೆ ಅವಣ್ಣ ಗೀಸೆರೆ ಎತ್ತವು. ಅವು ಗೀಸೆರೆ ಎತ್ತು ಮಗ, ಪೋರ್ಸು ಗೀಸೆರೆ. ಪೋರ್ಚುಗೀಸೆರೆ ಎತ್ತವು, ಪೋರ್ಚುಗೀಸೆರೆ. ಕಪ್ಪ ಬೇಕೆ ಪಂಡ ಯಾನು ಪಣಿಯರೇ ಕಲ್ತ ಕಪ್ಪ ಬೇಕೆ ಕಪ್ಪ ಅಂದು ಬಂತೀನಿ ಇಂಬಿಯನ ಟೆಂಪುನು ಒಂಜಿ ಅಂಪುಸುಗು ಬಾಡಿಯನ ಅವು ಕಪ್ಪ ಅಡೆಗೆ ಬೋದು ಕಲ್ತಪ್ಪ ಅಂದಂದ ಅಂಚಿನ ಮತ ಕತೆ ಬೊಕ್ಕ ಒಂಜಿ ಮಗ ನಾನೇ ನಿನ್ನ ನಿನ್ನ ಅಂದೇನು ಎಂಚಿನ ನೀನು ಕುದುರೆದ ಪೋಸಾಕ್ಲೇನು ಮಾತ ಒರ್ಸೋಗರಲ್ಲ ನೀರಿಗೆ ಪಾಡೋಡು ಮಗ ದಾನೆ ಓದೇವರೇ ವಾಸನೆಡು ಮೂಕು ಮುಡಿಯರ ತೀರುಜಿ ಬೊಕ್ಕ ದಾದ ಅಂತಾರ ಬೊಕ್ಕ ಯಾನ ಅಡೇಗೆ ಪರಕೆ ಬಂಡನೆ ಅತ್ತ ಎಂಜ ಬರಗೆ ಯಾನು ಪೊರ್ಲೂಡೆ ಮೂಂಕು ಬುಡೊಂದು ಇಲ್ಲಡೆ ಮುಟ್ಟ ಎತ್ತಿ ಅಂದಾಂಡ ಒಂಜಿ ಬೊಲ್ಲಿದ ಮೂಂಕುನು ಪರಕೆ ಆಡುವೆ ಬೊಲ್ಲಿ ಅದೇ ದೊಡ್ಡ ಇತ್ತೆ ಮೂಂಕು ಬಂದಾಂಡ ಬೊಳ್ಳಿದ ಮೂಂಕು ಅದೇ ಅಂದಂದಂದೆ. ಒಂಜಿ ವೇಳೆ ನಾಲಾಯಿ ಮಗರು ತಿಂಡ ಬೊಲ್ಲಿದ ನಾಲೈನು ಪರಕೆ ಬಂದ ಕೆಟ್ಟ ಮಗ ಇದು ಕೆಟ್ಟ ಅಲ್ಲ ಅಲ್ಲ ಇದ್ದಾನ ಕಾರು ಸಮಾಯಿಜಿಂದು ಬಂಕ ಒಂಜಿ ಬೊಲ್ಲಿದ ಕಾರು ಎತ್ತೇನೆ 1200 ಲಾಸ್ ರೂಲ್ಲೆ ಮಾರ್ರೆ ಅವು ಪೂರ ಸಯ್ಯ ದೊಡ್ಡ ವ, ವ. ಇರಡ ಕೇನೋಡು ಕೇನೋಡು ನೇನು ಹಾ. ಎಂಗ ನಾಲ್ ದಿನೋಡು ತಿಂಚ ಮೇನ್ ನೀರು ಬಂದಿಜ್ಜಿ ವಾ ನಾಲ್ ದಿನೋಡು ತಿಂಚ ಮಡಿಕೆ ಬಂದಿಜ್ಜಿ ಸ್ವಾಮಿ ದೇವರೇ ಇಂಜನೊಂಜಿ ಮೇಯ್ ನೀರು ಪೊರ್ಲೂಡೆ ಬೋಂಡ ನಾನೊಂಜಿ ಬೋ ಕಾರ್ಲ ಮೂಂಕುಲ ಯಾವ ಐದು ಮೀತು ಫೋಪನ ಕೊಡ್ಚಿ ಅಂಚತ್ತು ಮಗ ಒಂಜಿ ಬೊಂಡ ಕೊರ್ಪ ಇನ್ನು ಬಡಿಯಾನ ಆ ಬೊಂಡಾಡಿತ್ತಾರ ಅನ್ನ, ಅನ್ನ, ಅನ್ನ. ಕೊಂಚ ಮೇಲೆ ಏರ ಒಂಜ ನಿಂಚು ಬರೋದು ಏರಿಯಾ? ಏರ ಒಂಜಿ ಕತೆ ಮಾತ್ರ ನಿಂಚು ಬರೋದು ಮಗ ಯಾದವ ತಾನೆ ಭೀಮೆ ಬೋರು ಮಂಡೇನೆ ಅನ್ನ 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 ಅಂದ ಅವು ಅಸ್ತಿನಾವತಿ ಉಂಡತಿ ಹಾ. ಅಸ್ತಿನಾವತಿ ಕೌರವೇರೆ ಕಾಣತಿ ಅಂಚ ಬೋರ್ ಮಂಡೆ ಇತ ಅರಸಿನ ಮಕ್ಕಿಲ ಕೌರವೇರೆ ಗಾಂಡೆ ಅರಸಿನ ಮಕ್ಕಿ ಕುಂಬ್ರದ ನಾರಾಯಣ ರೈಕ್ಲೆಗೆ ಆತೀನಿ ನಾಯ್ ಸೈಪರಿ ಓ ದೊಡ್ಡ ಬೊಕ ಅರಸಿನ ಮಕ್ಕಿ ಅರಸಿನ ಮಕ್ಕಿ ಅತ್ತ ಅಸ್ತಿನಾವತಿ ಕೌರವೇರೆ ಕಾಣತಿ ಹಾ. ಅಂಚ ಮಂಡೆ ಬೆಚ್ಚಡು ಭೀಮನ ಕುಜಾಲ್ ತಾಳ್ದಿನಿ ಅಂಚನ ಈಗಲೇ ಬಾಯಿ ಬತ್ತಿಲಕ ಪನೋಂದೆ ಪೋಪಿನ ಹಾ. ಹೆಲ್ಮೆಟ್ ದೀತ್ ತಾಳ್ದಿನಿ ಹಾ, ಹಾ. ಮರ್ಲಕ ಬಾತಿರ್ ನತ್ತು ಇದು ಎಂಚ ತಲ್ಲಿ ಮಾರಾಯ ಏ ಗದೆ ಪಸರ್ಲೆ ಓ ತಾಳ್ನಿ ಓ ಬಟ್ಟನ ಬಟ್ಟನ ಲೇ ದೊಡ್ಡ ವಾ. ಯಾನು ಬೈಕ್ ಇಲ್ಲಡೆ ಪೋಂದಿತ್ತೆ ಹಾ. ಪೋಂದು ಪುನಗ ಎದುರು ಒಂಜಿ ಟೆಂಪೋ ಇತ್ತು ಹಾ. ಆ ಟೆಂಪೋ ಈಗ ಅದೇ ಫುಲ್ಕ ತಾಳಂಡು ಸರ್ ಹಾ, ಹಾ. ಯಾರು ಅವೇನು ಪೆಜೊಂದು ಬರ್ತದೆ ಬೈಕ್ ಬತ್ತೆ ಕಿ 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 ಬಂದು ಆನ್ ಫಾಡೊಂದೇ ಬತ್ತೆ ಈತ ಟೆಂಪದ ಪಿರಾವಡೆ ಕಿಂಗ್ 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 ಕಿಂದು ವಾರ್ನ ಆಟೊಂದು ಬರಂದಿತ್ತಿನ ಏನ ಮಗ ಯಾನು ದೊಡ್ಡ ಯಾನು ಪಂಡ ನಿನ್ನ ಟೆಂಪಡ ಕೀಲು ಕುದುರೆದ ಮಿತ್ತಿಂಚ ಕುಲ್ಲೊಂದಿತ್ತ ಎನ್ನ ಸೌಂದರ್ಯಗು ಮರಲ ಅದಿಂಬೆ ಪಿರ ಅವ್ರದ್ದು ಒಂಗೊಂದು ಬರ್ಪು ನಿಂದು ಎನ್ನಿದ್ದೀನಿ ಮಲ್ಲ ಪದ್ದನ್ ಮಾಡ್ಸದ ಪೊಂಜವತ ಅಂದ ಅಂದ ಪದ್ನೆನ್ ವರ್ಷ ಪುನಗ ಅಂಚನೆ ಇತ್ತವ ಅಲ್ಲ ದೀಪಿಕಾ ಪಡುಕೊನೆ ದೀಪಿಕಾ ಪಡುಕೊನೆ ಹತ್ತೀರು ಬೊಕ? ದೀಪಿಕಾ ನಡುಕೊನೆ ಅಂದ್ರೆ ನಾನು ಕೋಣೆಡು ಮಾಡಿ ಅತ್ತವೆ ಅಂಚ ಅಪ್ಪ ಹೋಗಿ ಗದ್ದೆ ದಿಕ್ಕನದು ಬಾರಿ ಖುಷಿ ಅಣ್ಣ ಅಂದ ದೊಡ್ಡ ಬರ್ಪಿನ ಅರ್ಧ ಸೌಂದರ್ಯ ಟೆಂಪೋ ಉಂತ ಒಂದೇ ಇಡೆ ಬಿಟ್ಟು ಬಂದಿನಿ ನಾನು ಗೊತ್ತಂಡೆ? ಅಂದ? ಹಾ. ಹಾ, ಹಾ. ನಾ ಬರ್ಪಾನು ಒಂದು ಈ ಫೋನಾಗ ಇಲ್ಲಡೆ ಬೈಕ್ ಓಪನೇನಾಗ ಅಂದು ದೊಡ್ಡ ಸ್ವಾಮಿ ದೇವರೇ ಒಂಜಿ ಬೈಕ್ ಪಿರ ಫೋನಾಗ ಇಲ್ಲಡೆ ದಾಲ ತೊಂದರೆ ಜನ ಎತ್ತಿ ಯಾನ ಹಣ ಕೈಟೇ ಒಂಜಿ ಬೊಲ್ಲಿದ ಗದ್ದೆನ ಫರಕೆ ಆಡ್ದ ಅದು ದೊಡ್ಡ ಬೊಳ್ಳಿದ ಪ್ಲಾಸ್ಟಿಕ್ the ಒಂದ ಪ್ಲಾಸ್ಟಿಕ್ the ಕರೆಂಚಿಜ ಮಗ ಶ್ಯೇ ನಿಕ್ಲೆ ಗದೆ ಕಂತು ಕೊರಿಯತ್ತ ಎಂಕ್ ಮರ್ಲು ಬರ್ಪಾನು. ಅಪ್ಪ ಈ ಗದೆ ಎಂಚ ತಾಲ್ ನಿನ್ನೆ ಗೊತ್ತಾಯ್ತ ಅವು ಬಂದ ಮಗ ಯಾನು ಪುತ್ತೂರು ರಾಣಿ ಚೆನ್ನಮ್ಮ ಲೆಕ್ಕ ಕುದುರೆದ ಮಿತ್ತಿಂಚ ಕುಳ್ಳುದಿತ್ತ ಪುತ್ತೂರು ರಾಣಿ ಚೆನ್ನಮ್ಮ ಅವು ಪುತ್ತೂರು ರಾಣಿ ಚೆನ್ನಮ್ಮ ಕಿತ್ತೂರು ರಾಣಿ ಚೆನ್ನಮ್ಮ ಅಂಚ ಕುಳ್ಳುದಿತ್ತ ಹಾ. ಟೆಂಪದ ಪಿರ ಬೈಕ್ ಬರೋಂದಿತ್ತೆ ಹಾ. ಯಾನು ನನ್ನ ಬೋರ್ಸು ಗೀಸೆರೆಗೆ ಆಣಿದ ಸ್ವತಂತ್ರ ಕೊಡ್ತಿನ ಕಮ್ಮಿ ಆತಂಡಿ ಪಿರ ಕೇನಿಯರೆ ಬತ್ತು ನಿಂದಿ ಬೆಚ್ಚೋಡು ಗದೆತ್ತು ಪತ್ತು ಹೋಯ್ತು ದಕ್ಕದಿನಿ ಓ ರಾಮ ದೇವರೇ ಶೇ ಆಂಡಲ ಒಂಜಿ ಗದೆ ದಿಕ್ಕನತ ಆ ಗದ್ದೆ ತಿಕ್ಕೆರೊಂಜಿ ಕಾರಣುಂಡು ಮಗ ಎಂಚ ನಿನ್ನ ಗದ್ದೆ ಪೊರ್ಲೂಡೆ ಬತ್ತು ನಿನ್ನ ಕೈ ಸೇರ್ನ ಹಾ. ಯಾನು ಹನುಮಗಿರಿ ಕೊಂಜಿ ಬೊಳ್ಳಿದ ಗದೆನು ಒಪ್ಪಿಸ ಫರಕೆ ಬಂತೆ ಅವ ಹನುಮಗಿರಿ ಅಂದ, ಅಂದೆ. ಅಂದ ಅಂದ. ಏರು ಏನ್ ಏನಡ ಅಂದೆ. ಈ ಅನಡ ಶ್ವಾಸ ಹಿಡಿದು ಲೋನಿದೆ ಪೋಡ ಅಂದ್ ಕರ್ಮ ಅದೇ ದೊಡ್ಡ ಈ ರೀತಿ ಗದೆ ತಿರ್ತುಬೂರ್ನೆಟ್ಟು ಹನುಮಗಿರಿಗೆ ಬರಕೆ ಬಂದಾರೆ ಅಂದೆ. ಬಿಲ್ಲು ಮಿನಿ ತಿರ್ತುಬೂರ್ನು ಅಯೋಧ್ಯೆಗೆ ಬರಕೆ ಅಂತಿದ್ದಾರೆ ಅವ ಆಯೋಜಿ ನೆನೆಪು ಅಲ್ಸಿನ ಬಾರಿ ಎಟ್ಟೆ ಮಗ ಓ ಯಾದವ ಹಾ. ನಂಕರ ಬಾರಿ ಬೇಗೊಡಿತ್ತವರ ಅಯೋಧ್ಯೆಗೋರ ಬಾರುಂಡು ಮಗ ತಾನೆ ಅವು ಪಂಡ 2024ನೇ ಇಸವಿಡಿ ಅಯೋಧ್ಯೆಡೊಂಜಿ ಪೊರ್ಲೂದ ರಾಮನ ಮಂದಿರ ಅಂಡ ನಿನ್ನ ಟೆಂಪೋಡೆ ಅಯೋಧ್ಯೆ ಮುಟ್ಟ ಬೋಡೊಂದು ಪರಕೆ ಬಂತೆ ಮಗ ಎನ್ನ ಟೆಂಪೋಡು ಅಯೋಧ್ಯೆಗ ಅಂದಂದೆ ಎನ್ನ ಟೆಂಪ ಬಂಟೋಲರ್ದು ಬೀಸೋಡುವ ಪ್ರಾಣಿ ಡೌಟ್ ಎನ್ನ ಟೆಂಪ ಗುಜಿರಿ ಆತನಿಗೆ ಗುಜಿರಿ ಆತಂಡ ಹಾ. ಅಂಚಂಡ ನಿನ್ನ ಆ ಟೆಂಪೋನು ಗುಜಿರಿ ದಾಖಲೆಗೆ ಮಾರ್ದು ಐತ ಕಾಸು ಡಲ್ಲ ನಮ್ಮ ಅಯೋಧ್ಯೆ ಬೋಡ ಇವಾಗ ಇತ್ತೆ ಅಯೋಧ್ಯೆ ಪಂಡು ಸೈತಿನಿ ಏರ್ ಮಾರಿ ನಿನ್ನ ಅಣ್ಣಿ ಕಲ್ಪದೇರು ತೂಲೆ ದೊಡ್ಡ ದೊಡ್ಡ ಅಂಚಿಕೆಲೆ ಒಂದು ಪೂಜೆ ನಗಲು ಬೇನೋಡೆ ಅಂದೆ ಈಗ ನನ್ನ ಕಣ್ಣೆ ನೋಡದೆ ಬೆನ್ ಪೂಜೆ ದೊಡ್ಡ ಟೈಮ್ ಪಾಸ್ ಮಾಡ್ಕೊಂಡು ಗೊತ್ತಲೇ ಬೆನ್ನೆ ಸಂಕಟ ನೇರೇಗೆ ಬೆನ್ ಪೂಜೆ ನಮಗ ಅಂತ ದೊಡ್ಡ ಬೆನ್ ಪೂಜೆ ಬೇಲೆ ಇಜ್ಜಿ ಸ್ವಾಮಿ ದೇವರೇ ಒಂಜಿ ಪೊರ್ಲೂಡೆ ಒಂಜಿ ಬೇಲೆ ಮಿನಿ ತಿಕ್ಕುಂದಾಂಡ ಆನ ಒಂಜಿ ವರ್ಷದ ಸಂಬಳೋಣಿ ಆನ ಆನ ಕೈಟೇ ಪರಕೆ ಬೇಲೆ ದಿಕ್ಕಾಡ್ ಮಾರ್ರೆ ಬೆನ್ ಪೂಜೆ ದೊಡ್ಡ ಗೊತ್ತಲೇ ಬೆನ್ನಿನ ಸಂಕಟ ರೇಖೆ ಅಂದೆ ಅಂದೆ ಬೆನ್ ಪೂಜೆ ಎಂಕ ಬೇಲೆ ಮಾತ ಇಂಟ್ರೆಸ್ಟ್ ಇತ್ಯ ಎಂಕ ಉಣ್ಪುಣಿ ತಿನ್ಪುಣಿ వండ చెప్పుని ಬಾ ಅಂದ್ ಬೊಕ ಇತ್ತೆ ಮಲ್ಪುಣ್ಯ ಆತ ಬೇಲೆ ಇಂದೇ ದೊಡ್ಡ ಸುರೂಕ್ ಮೇರೆ ತೂವರ ಬತ್ತಿತ್ತೇನೆ ಎಂಚ ಮಗ ಸುರೂಕ್ ಮೇರೆ ತೂವರ ಬತ್ತಿತ್ತೇನೆ ಆನ ಪೊಣ್ಣ ಅಂತ ಆನ ಪೊಣ್ಣ ಅಂದೆ ಅಂಚತ್ತು ಪೊಣ್ಣು ತೂವರ ಬತ್ತಿತ್ತೇನೆ ಪೊಣ್ಣು ತೂವರ ಬಣ್ಣ ಬೇರೆ ದಾದ ಬನ್ನಿ ಎನ್ನ ಪೊಪ್ಪ ಕೇಳಿರಿ ನಿಕ್ಕ ಬೇಲೆ ದಾದ ಅಂದೆ ಬೇರೆ ದಾದ ಬಣ್ಣ ಕೇಳಲೆ ದನಿಗೆ ಬ್ಯಾಂಕ್ ಬೇಲೆ ಅಂದ್ ಬನ್ನಿ ಬೇರೆ ಬ್ಯಾಂಕ್ ಬೇಲೆನೆ ಬ್ಯಾಂಕ್ ಬೇಲೆನಾ ಒಂದು ಮನ್ವಾರೇನೆ ನಾವು ನಿನ್ನ ನಿರೇಲಿಂದೆ ಕಪ್ಪು ನಾತ ಸಸರ ಅಂಟರಲ್ಲಿ ಬ್ಯಾಂಕ್ ಬೇಲೆ ತುಕ ಒಂತ ಬಗ್ಗದ ಕೈ ಮುಗಿದು ಉಂಟು ಮಗ ಅಂದ್ಯ ಅಂಬ್ಯಾಗ ಬ್ಯಾಂಕ್ ಬೇಲೆ ಅಂದ್ಯ ವಿಜಯ ಬ್ಯಾಂಕ್ ಬೋರ್ಡ್ ಉಂತಿನ ಬೇಲೆ ಅವ್ವನ ಲಾಯ್ಕೊಂಡು ಐದು ಕಡೆ ಬೆನ್ನೋಡಿಯ ಪಲಕ ತವೆಂಜಿನ ಬ್ಯಾಂಕ್ ಬೇಲೆ ನನಗೆ ಅವು ಎಂಚಿನ ఆయన ಗೊತ್ತುನಿ ಯಾನ್ ಸುರುಕು ಮಲೆ ತೀಯರ ಬತ್ತೆ ಅಪಗ ಮೋಲ ಅಮ್ಮೇರಿಗೆ ಎಂದೇರು ನಿಕ್ಕ ದಾಗ ಬೇಲೆ ಯಾನ್ ಬ್ಯಾಂಕ್ ಬೇಲೆ ಬಂದ ಎಂಕ ಆ time bank find ಹಾಕುನ ಬೇಲೆ ಎತ್ತಿ ಬ್ಯಾಂಕ್ ಫೈಂಟ್ ಹಾಕುನ ಬೇಲೆ ಆರು ಎಂಚಿನ ಬೇಲೆ ಇನ್ನು ಕೇಂದುಂಡ ಆರು ಕೇಂದಿಲ್ಲ ಜಾನ್ ಪಂತಿಲ್ಲ ದೊಡ್ಡ ಅಮ್ಮೆ ಮಲ್ತಿನ ತಪ್ಪುನು ನಿನ್ನ ತರೆಕ್ ಬಂಡ ಹಾಪುಂಡೆ ಆಂಡ್ ಬೇಲೆ ಬಡಿಯ ಬಲ ಒಂಜಿ ಸ್ವ ಉದ್ಯೋಗ ಮಲ್ಪಡು ಅನ್ನಂದಿ ಅವು ಸ್ವಂತ ಇರೇಗ ಆಪುಂದನ ಮಾತ್ರ ಬಗ್ಲೋಡು ಗೊತ್ತಾಣತಿ ಸ್ವ ಉದ್ಯೋಗ ಮಲ್ಪಡು ಗೊತ್ತಾಣ ಈ ಒಂಜಿ ಸಂಘ ಜಲ್ಪು ಈ ಕೋರಿ ಸಾಂಗ್ ಇರ್ಲ ಹೊರವರ ಪ್ರಾಯದಾಗಲೇ ಕಣೆ ಬಾತೇರು ಇಂಚಿನ ಕೋರಿ ಸಾಂಕುನಿ ಕೋರಿ ಅಲ್ಪ ಅಲ್ಪ ಜಾಲ್ದು ಲದ್ದಿ ಬಾಟ್ನ ಏರೆಗಾವು ಕೋರಿ ಲದ್ದಿ ಬಾಂಡು ಐಕ್ ಒಂಜಿ ಚಟ್ಟಿ ಬಾಡು ಮುಗಿ ಲಜ್ಜತ್ತು ಚಿಚ್ಚಿ ಮಾಡ್ಬಿಡು ಬಂದ್ಬಿಡಿ ಚಿಚ್ಚಿ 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 ಬಾಲೆದ ಇದ ಕೋರಿ ಸಾಂಗ್ ಪಡ್ಚ ನ ಕೋರಿ ಸಾಂಕ್ ಮಗ ಇದು ಪ್ರೇಜನ ಮಗ ನ ಕೋರಿ ಸಾಂಕೆರೆ ಬಂಗ ಆಪುಣ ಕೂಡುದ ಪಡಿದೆತ್ತು ಬುಂಡ ಅಂಡ್ ಪೋಪು ಜಾಯ್ತ ಅವ್ವೆ ಐತ ಕೋರಿದ ಸುಯಿನ ಕೆಬಿಕಿರ್ ಮುಣ್ಣ ಕೆಬಿಕ್ ವಾಡ್ಯರದ್ದೆ ಬೊಚ್ಚಿಗೆತ್ತ ಅಬಗಣ ಕೋರಿ ಬಡ್ಚಿ ಅಬಗಣ ಸಂಘ ನೆನಪು ಈ ಪೊಪ್ಪಡ ಪೊಪ್ಪಡದ ಬಿಸ್ನೆಸ್ ಅನ್ಕು ಪೊಪ್ಪಡದ ಬಿಸ್ನೆಸ್ ಒಯ್ಯೋಟೆ ಬೊಚ್ಚಿ ಪೊಪ್ಪಡದ ಬಿಸ್ನೆಸ್ ಮಿನಿ ಮೊಲ್ಲ ಪೊಪ್ಪಡ ಬಣ್ಣ ಮೊಲ್ಲ ಪೊಪ್ಪಣೆ ದಿಂದ ಖಾಲಿ ಅನ್ಪೇನೆ I ಕಾಲ್ನ ಪೊಪ್ಪನವೇ ನಾಲ್ದು ಬತ್ತದ ಖಾಲಿ ಮಂಗ್ತನ ದೊಡ್ಡ ಏನ ಪೊಪ್ಪತಾವು ಆಂಡಿತಿ ಪೊಪ್ಪಡದ ಬಿಸ್ನೆಸ್ ಕೊಡ್ಚಿ ಈ ಉಪ್ಪಡದ ಬಿಸ್ನೆಸ್ ಅನ್ಕು ಉಪ್ಪಡ ಬರ್ಚಿ ಉಪ್ಪಡ ಮೋಲೆ ಬರ್ಚಿ ದಿಂದ ಖಾಲಿ ಮಂಕಲ್ಲ ಉಪ್ಪಡಿಯ ಬೊಟ್ಟಿ ಉಪ್ಪಡೆ ಬೊಟ್ಟಿ ಉಪ್ಪಡೆ ಬೊಟ್ಟಿ ಉಪ್ಪಡೆ ಬೊಟ್ಟಿ ಎಂಚಿನ ನಿಕಲ ಇರುಮುಡಿ ಕಟ್ಟರೆ ನಮ್ಮಲ್ಪ ಆ ಗೌರಿ ದೇವಸ್ಥಾನ ನೋಡ್ದು ಬತ್ತಿನತೆ ಬರ್ತಾವ ಬೈವಾಡಿಯರೆ ಎಂಚಿನ ಪೋಡಿ ಪಾದ ಕೆರ್ಪಣ ಎಂಕಿತ್ತೆ ರಪ್ಪ ಪ್ಲಾಸ್ ಐನಿ ಈ ಪೆತ್ತ ಸಾಂಕಣ ಎಂಚ ಗೌರಿ ಅರೆದು ಪ್ಲಾಸ್ ಐನಿ ಪೆತ್ತ ಸಾಂಕಣ ಒಯ್ಯಟ್ಟು ಓಡಿಯರ ಹೊರ್ಚಿ ನಾನೇ ಎಂಚಿನ ಅವು ಅಲ್ಪ ಅಲ್ಪ ಅಂಬಿ ಬಾಡೊಂದು ಬಡಕೆ ಮಾಯ್ತೊಂದು ಆಯ್ತು ವಾಸನೆ ಪೂರ ಏರೆಗಾವಿ ಓಡಿಯರ ಹೊರ್ಚು ನಾ ಪೆತ್ತ ಬೊಡ್ಚಿ ಬೊಡ್ಚಿಂದು ಪೆತ್ತನ ಸಸರ ಮತ್ತು ಪಾಟೆರಿಯನ್ನ ಜಾಗೃತೆ ತಾನೆ ಪೆತ್ತದ ಬಗ್ಗೆ ನಮ್ಮ ಹಿರಿಯಾಕ್ಲು ಪೆತ್ತಗೆ ಏತು ಗೌರವ ಕೊಡ್ತಿರೋದು ಗೊತ್ತು ನನಗೆ ಗಾವೋ ವಿಶ್ವಸ್ಯ ಮಾತರಹ ಪೆತ್ತ ಚತುರ್ದಶ ಭುವನ ಪ್ರತೀಕವಾಗಿ ನಾವು ಪೆತ್ತದ ಮೋನೆಡಿ ಬ್ರಹ್ಮದೇವರೇನು ಪೆತ್ತದ ಕಂಟೆಲಡಿ ರುದ್ರದೇವರೇನು ಪೆತ್ತದ ರಡ್ಡು ಕಣ್ಣುಲೆಡಿ ಸೂರ್ಯ ಚಂದ್ರರೇನು ಪೆತ್ತದ ರಡ್ಡು ಕೊಂಬುಲೆಡು ರಾಮ ಲಕ್ಷ್ಮಣರೇನು ಪೆತ್ತದ ಮೇಟಿತ್ತಿನ ಕೋಟಿ ಕೋಟಿ ರೋಮಲೆಡು 33 ಕೋಟಿ ದೇವತೆಲೇನು ಪೆತ್ತದ ಬೀಲೊಡು ಸರ್ಪ ಸಂತತಿನು ಪೆತ್ತದ 4 ಕಾರಡು 4 ವೇದೊಲೇನು ಪೆತ್ತದ 4 ಕಾರದ ಎನ್ಮ ಹಾವಡಡು ಅಷ್ಟದಿಕ್ ಬಾಲಕೆರೇನು ಪೆತ್ತದ ಕೆರ್ಂದೆರಡು ಅಮೃತನು ತೂವಿನ ದೇಶಮಗ ನಮ್ಮ ಭಾರತ ಪೆತ್ತ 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 ಬ್ಯಾಗಿ ಏರ್ನಲ್ಲ ಪಡ ಐತವಲಾಯಿ ಖಾಲಿ ಅತ್ತವ ಆ ದೊಡ್ಡ ಸರಿ ಇತ್ತ ಪೆತ್ತದ ತೊಂಡ ಸರಿ ಎಡ್ಡೆ ವಿಷಯ ಆನ ಪೆತ್ತದ ತೊಂಡ ಇತ್ತ ಕಾಸು ಉಂಟು ಐಕ್ ಐಕ್ ಬಂಡೆ ಚಂದ ಕೊಡ್ಚಿ ಕಾಸಿ ಅನ್ ಕೊರ್ಪೆ ಅಂದಮ್ಮ ಏ ಪೆತ್ತಗೆ ಕಾಸಿಜ್ಜ ಐಕ್ ಕಂಡೋಡು ಎಂಜಿನ ದೊಡ್ಡ ಕಂಡೋಡು ಕೃಷಿ ಕೃಷಿ ಮಾತ ಅಲ್ಪೋಡು ಕಂಡರು ಕೃಷಿ ಮಾಡ್ಕೊಡು ಬನ್ನಿ ಅಂಚ ಬನ್ನಿ ದಾಲ ಮಂಡೆ ಚಂಪತಿ ಇತ್ತೆ ಕಾಸತ್ತ ಇತ್ತೆ ಯಾರು ಟ್ಯಾಬ್ಲ ಪಡೋದ ಎಂಕ್ ಲೋನ್ ಮಂತ್ ಕೊಡ್ತೀರು ಒಂಜಿ ವೇಳ ಬ್ಯಾಂಕ್ ಲೋನ್ ತೆಗಿಜಿನಲ್ಲ ಮಲ್ಲೆ ಚಂಪತಿ ನಮ್ಮ ತನಿಖುಲ್ಲೇರು ನಾಲ್ಕು ಇತರ ಬಾಳಿಗೆರು ಕೊರ್ಪೇರು ಅರೆ ಕೇನ್ಗ ಅರೆಗಂಡ ಪೀರಾ ಕೊರೋಡು ಒಂದಿಜ್ಜಾತ ಅವು ಅರಡನೆ ಕೇಳಲಿ ಪನ್ಪನ ಕೇಳಲ್ಲ ಏನ್ ಮ್ಯಾನೇಜರ್ ಉಳ್ಳೇರು ಬೆದ್ರದಾರು ಉಮನಾಥೇರ್ ಬಂದು ಆರು ಕೋಟೆ ಅಂಡ್ರು ಶಾಸಕರ ನೀ ಬೆದ್ರಡು ಉಮನಾಥ ಕೋಟೆಯನ್ನು ಒರಿಯೊಪ್ಪನ ಬೇತೆ ಉಮನಾಥೇರ್ ಇಜ್ಜನ ಪುತ್ತೂರುಡು ಸುಂದರ ರೈ ಮಂದಾರ ಒರಿಯೊಪ್ಪನ ಬೇತೆ ಸುಂದರ ಇಜ್ಜನ ವಿಷಯದಾಯ ಮಾರೆ ಬೀಸೋಡು ಅರುಣ ಒರಿಯಪ್ಪಣ ಬೇತೆ ಲಜ್ಜೇರ ಆನದ ಬದೌಡು ಅರಿಸೆ ಒರಿಯೇನ ಬೇತೆ ಲಜ್ಜೇರ ಒರಿಯನ್ ಬುಡಿಯಾರು ನೀನ ನನ್ನ ಕತೆ ಕೊಟ್ಟು ನಾನೆಲ್ಲ ಬಿಡ್ತು ನಾವು ನಾನು ಫೋನ್ ಫೋನ್ ಅಪ್ಪೆ ಹಲೋ ಆ ಉಮನಾಥೇರಾ ಯಾನ ಯಾದವೆ ಚೊಲ್ಲೆ ಚೊಲ್ಲೆ ಓ ತೋಜಿನಾರೆ ಎತ್ತಿರ ಪೆಟ್ಟುಗಮಿ ಫರಾಬ್ ಮಾರ ಆ ಯಾನ್ ಯಾದವೆ ಅಂದಂದು ಎನ್ಕ ಟ್ಯಾಬ್ಲ ಬಾಡ್ರೆ ಲೋನ್ తెచ్చుಕೊಡ್ತಾರ ಅದೇ ಅಂಜದಲ್ಲ ಈ ಸರ್ತಿ ಬ್ಯಾಂಕ್ ದಾದಲ್ಲ ಸ್ಕೀಮ್ ಉಂಡಾ ಅಂದು ಲಕ್ಕಿಡಿಪು ಮಾತ ಉಂಡುಗೇನೆ ನೀನೆ ಬ್ಯಾಂಕ್ ಅಡಿಗೆ ಬ್ರಹ್ಮ ಕಲಸನೆ ದಾಲ ಸ್ಕೀಮ್ ಯೋಜನೆ ಉಂಡಾ ಒಂಜಿ ನನ್ನ ದೋಸ್ತಲೆ ಮನೋರೆ ಆ ಪೆತ್ತದ ಪ್ಲೇಟ್ ಉಳ್ಳಿ ಒಂಜಿ ಪೆತ್ತ ಪಂಜಿ ಏತ್ 50 ಸಾವಿರ ಆಪುನ ಆ ನಾನು ಎಲ್ಲೆ ಡಾಕ್ಯುಮೆಂಟ್ ಸಮೇತ ಎಂಕುಲು ಬರ್ಪ ಓ ಈ ಐಕಮಂಡೆ ಜನ ಬರ್ಚಿ ಹಾ ಐಕಮಂಡೆ ನೀವು ಜಾಮೀನು ಯಾನೇ ಉಂತುವೆ ಆಯಾಗೆ ಸಮ ಉಂತಿಯರೆ ತೀರ್ಜಿ ಕೂಡ ಜಾಮೀನು ಉಂತುವೆ ಇಲ್ಲೇ ಬಂದೆ ಆ ನಾನು ಎಲ್ಲ ಬರ್ಪೆ ಬ್ಯಾಂಕ್ ಬರ್ಪೆ ದೀಪೆ ಬುಡ್ಪೆ ಲೋನಾಂಡು ಆನಿತ ಬೆತ್ತದ ಬೇರೆ ಲೋನಾಂಡು ಲೋನಾಡ ಸರಿ ಸರಿ ಪೆತ್ತ ಪುರಾಣದ ಪೆತ್ತ ಒಟ್ಟಿಗೆ ಕಂಜಿ ಮುಚ್ಚ ಅಂಗಿಲ ಬೋಡುತ್ತೆ ಪೆತ್ತ ಒಲ್ತದೆ ತೊನ್ನಿತ್ತೆ ಪೆತ್ತ ಮೂಲು ನಮ್ಮ V N R gold ಬಂಗಾರ ದಂಗಡ್ಡು ತಿಕ್ಕದ V N R ಬಂಗಾರ ತಿಕ್ಕುನ್ ಮಾರೆ ಪೆತ್ತ ತಿಕ್ಕುಜಿ ಸತ್ಯಾನೆ ಕಡು ಬಣ್ಣಗೆ ಎದುರು ಒಂಜಿ ಪೆತ್ತ ಇತ್ತು ಅವು ರೋಡು ಇತ್ತಿನ ಪೆತ್ತ ದೊಡ್ಡವು ಅವು ಅತ್ತವು ಅಂಜನೆ ಇದು ಪೆತ್ತಗ ಪೆತ್ತ ಓಲ್ ತಿಕ್ಕುನಿತ್ತೆ ಪೆತ್ತ ಪೆತ್ತ ಉಂಡಿಯಾ ಪೆತ್ತ ಉಂಡು ಪೆತ್ತ ಉಂಡು ಒಂದು ಈ ರೋಡ್ ಉಂಡವ ಈ ರೋಡ್ ಕೋರಿ ಪ್ರತಿ ಅತ್ತಿಂಚ ಈ ರೋಡ್ ಇಂಚ ಪೋನಾಗ ಈ ರೋಡ್ ಆ ಈ ರೋಡ್ ಏರ್ನ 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 ಅವ ಅಂಬಲ್ ಕೋಡೆ ಪೇರ್ದ ಟಿಪ್ಪದಲ್ಪ ಕಮಲ ದಿಕ್ಕಿನಾಲ ಮಂಡು ದಿಕ್ತಾನೆ ಹೂವಕ್ಕೆ ಎನ್ನ ಎನ್ನ ಮಗಳೇ ಗೊಂಜಿ ಬೇರೆಲ್ಲ ಪೆತ್ತ ಗೊಂಜಿ ಪೊದುಲ ಇತ್ತಿನ ಬಣ್ಲೆ ಏ ಚಿಸಾಗಿ ಮಗಲೆಗ್ ಪೊದು ಪೆತ್ತಗ ಬೇರೆ ಮಗಂಗ ಇದು ಎರಡು ಬೆತ್ತೊಂಡ ಇನ್ನು ಕಮಲಕನ ನಂಬರ್ ಬಲ್ಲೆ ಕಮಲಕನ ನಂಬರ್ ಬಲ್ಲೆ 94 48 563 ಬಾಕಿದ ಮೂಜಿ ಮೂಜಿ ಬೋಡ್ಚಿ ಆತೇಡು ಬಾತೇರಿ ಅಂಡ ಅಲೆಗ್ ಪ್ರಾಯ ಆತು ನಾತೇಡು ಬಾತೇರಿ ಅಂಡ ಅವು ನಂಬರ್ ಹೆಂಗ್ ಗೊತ್ತು ಲಾಸ್ಟ್ 436 ಇದು 436 436 ಬೇರ್ದಡಿ ಇಪ್ಪತ್ತಾರು ಅಲ್ಲ ಬತ್ತಿತ್ತಲ್ಲ ಇನ್ನು ಕಮಲಕ್ಕ ವಾಟ್ಸಾಪ್ ಉಲ್ಲೇರಾ ಇಜ್ಜಿ ಅಲ್ಲಿ ಇಲ್ಲ ಅಲ್ಲ ಏ ಚಿಸಾಬಿ ವಾಟ್ಸಾಪ್ ಪಂಡೊಂಜಿ ಆಪ್ ಆ್ಯಪುಲು ಅದು ಚಿತ್ತಬುಲಿ ಹ್ಯಾಪಿ ಆಪ್ ಇದೆ WhatsApp Twitter Instagram ಎಂಕಲೊಂಜಿ 2 gram ಉಪ್ಪಡತ್ತೆ ಎಂಚಿನಿ ಅವು ಇನ್ಸ್ಟಾಗ್ರಾಮ್ ಮಾರ್ರೆ ಲೇ ಅವು ಎರಡ ಸಾವನ್ ಮನ್ಪಿನ ಇಲ್ಲ ಆನ್ ಆರು ವಾಟ್ಸಾಪ್ ಉಲ್ಲೇರಾ ಇಜ್ಜಿ ಅಲ್ಲಿ ಇಲ್ಲ ಸರಿ ಸರಿ ಆ ನಿಂತೆ ತೂಕ ಇಂದು ಅರ್ನ ನಂಬರ್ನ ಸೇವ್ ಮಲ್ಪೆ ಎನ್ನಲೊಂಜಿ ಉಪ್ಪಾಡು ಸೇವೆ ಎಂಜಿನ ಅವು ಕರ್ಪೂರ ಆರತಿ ಆವಿಯ ಸೇವಿ ಫೀಡ್ ಫೀಡ್ ಒಂಜಿ 2 ಗೋಣಿ ಉಪ್ಪಾಡವ ಎಂಜಿನ ಅವು cattle feed cattle feed ಹತ್ತು ಮಾರ ಸೈಯಡಿ ಪರಪಡಿ ಏನ್ ಮಾಡ್ತೇನೆ ಕರ್ಮ ಹಾ ಸರಿ ಇತ್ತೆ ನೆಕ್ ವಿಡಿಯೋ ಕಾಲ್ ಕೊರ್ಪೆ ಉಂಡ ಈಲ ಬತ್ತಲ್ಲ ಹೋದು ಒಂಜಿ ಈಟದ ಕೋಲು ಎಂಜಿನ ದೊಡ್ಡ video call video call ಅರ್ನ D P ತೊಲಗೆ ಅಲ್ಲಿ ಇತ್ತಲ್ಲ ಇಟ್ಟೆ ಉಳ್ಳಲ್ಲ BP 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 ಅಂತೆ ಡಿ ಪಿ ಅವು ಡಿ ಪಿ ಸೈಯಡ್ ಎರಡೆ ಕರ್ಮನ್ ಬಾತೇರ್ನ ಕತ್ತಿರಣ ಕಾಯ್ಪುರ ಡಿ ಪಿ ಬಾರ್ತೇನೆ ಒಯ್ತ ಕಾಯ್ಪು ಅವರನ್ನ ಕಾಯ್ಪು ಕತ್ತಿರಣ ಕಾಯ್ಪು ಬಂದೊಂಜಿ ಎರಡ ಸೌಂಡ್ ಮನ್ಪಿನ ಬೊಟ್ಟು ನಾಯನೆ ನಲಿಪು ನಾಯನೆ ಇತ್ತೆ ವಿಡಿಯೋ ಕಾಲ್ ಕೊರ್ಪೆ ಇತ್ತೆ ಇರ್ನ ಕಮಲಕ ನೆತ್ತ ಉಲಾಯಿ ಬರ್ಪೇರು ನೆತ್ತ ಉಲಾಯಿ ಅಲ್ಲ ಇತ್ತ ಉಲಾಯಿ ಎಂಚ ಬರ್ಪುನಿ ಆತಲ ಕಾರ್ನಿಕ ಉಂಡಾಲೆ ಕಾರ್ನಿಕ ಉಪ್ಪರ್ ನೀಂಗಿನ ಸಾನನೆ ನೇ ಐತ ಉಲಾಯಿ ಬರ್ಪೆ ಐತೆ ಉಲಾಯಿ ಜಾರ್ಪುನಿ ಯಾಲ ಐತ ಉಲಾಯಿ ವರ ಬೋಡ not not ಜನ ಉಲಾಯಿ ಪೋಯರ ಆಪುಜಿ ಗೊತ್ತಾಂಡ ಆರ್ ಬಿದೆ ಬತ್ತಿ ಬಕ ಈರೆ ಉಲಾಯಿ ಪೋಯರ ಆಪಿನಿ ನೆಕ್ಕಿದೆ ವಿಡಿಯೋ ಕಾಲ್ ಕೊರ್ನಾರ್ ಬರ್ಪೇರು ಅವು ಎಂಚ ಐತ ಉಲಾಯಿಡೆ ಬರ್ಪಿನಿ ಅಲ್ಲ ಅವು ಮುಲ್ಪ ಸುರಾಂಗ ಉಂಡು ಸುರಂಗ ಸುರಾಂಗನಿ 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 ಕಮಾಲ ತಿಕ್ಕುವ ಮಾಲು ತಿಕ್ಕು ತಿಕ್ಕು ಬೇಗ ಮುಗಿ ಉಂಡತ್ತ ಇದು ಕಾಲ್ ಕೊರ್ಕ ಅಲ್ಲೇ ring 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 ಅಲ್ಲೇ ಬರ್ತೀನಿ ಅಲ್ಲಿ ಎಂಚ ಆತು ಬೇಗ ಆಯ್ತು ಆತ ದಾನ ದೇವೋ ಕಮಲ ಈ ಎಂಚ ಆಯ್ತ ಉಲಾಯಿ ಬತ್ತೀನಿ ಲಕ್ಕ ಕೂತು ಅಲ್ವಾ ಅಲ್ವಾ ಅವು ಕೆಂಪುದ ಬಟನ್ಗೆ ಬಟ್ಟು ಒತ್ತೊಚ್ಚಿ ಕಟ್ಟಾಪು ಒಟ್ಟೊಚ್ಚಿ ದೊಡ್ಡ ಅಲ್ಲೇ ಮತ್ತೆ ಬತ್ತಿತ್ತೇರು. ಅಲ್ಲ ಪಿರವತ್ತಿನ ಯಾನ ಕಾಲಿ ಮೇಲೆ ಅಂದ ಇದು ಕಮಲ ಇದು ನಮ್ಮ ಸೀದ ವಿಷಯಕ್ಕೂ ಬರ್ಕ ಇದು I ಮನೋರೆ ಲೆಕ್ಕ ಆಕೊಂಜಿ ಪೆತ್ತ ಬೋಡಿಗೆ ఒక ಮಧ್ಯವರ್ತಿಗಳಿಗೆ ನಡುವೆ ಅವಕಾಶ ಇಲ್ಲ ಆಯ್ತಾ. ಇದು ಐಕಿ ಏತು ಅನ್ಪ ಏತ ಅಯ್ಯೋ ಸಾರನ ಅವು ಸೈ ಸೈ ತಾಗಡವ ಅವೆಲ್ಲಪ್ಪ ಅವು ದೀಪೆ. ಹೆಚ್ಚ ಸ್ವಯಂಚ ಇರಕು. ಸೊಯ ದೀಪೆ ಬಂದಿ ಬೊಕ ಬೀಜಿಂದ ಬೇಜಾರ ಪೂಜಾರಿ. ಆ ನಪಕ ಪೆತ್ತಗ ಇಂದ ಪೆತ್ತಗ ಲೋನ್ ವ್ಯವಸ್ಥೆ ಲ್ಯಾಂಡ್, ಪೆತ್ತಗ ಪೆತ್ತದ ವ್ಯವಸ್ಥೆ ಲ್ಯಾಂಡ್. ಇಂದ ಅರೆಗ್ ಪೂವಕ್ಕೆ ಪೆತ್ತ ಸಂಘದ ಎಡ್ಡೆ ಅನುಭವ ಉಂಡು. ನಿಕ್ಲೆ ದಾದ ನಿಮ್ಮೆಲ್ಲ ಸಮಸ್ಯೆ ಇತ್ತು ಅರಡಕೇನು. ಡೌಟ್ ಇದ್ರೆ ಕೇಳೋಣ. ಹಾ, ಕೇನು. ದೊಡ್ಡ ಈ ಪೆತ್ತ ಕಂಜೆಂಚ ಪಾಡ್ಲು. ಆಗ ಸುರೂರ್ದೆ ಪನ್ನೋಡಾಚೆ. ದೊಡ್ಡ ಸುರುಕು ಕಂಜಿದ ಮಂಡೆ ಪಿದೆ ಬರ್ಪುಂಡು, ಐದು ಬೊಕ ಕೈ ಪಿದೆ ಬರ್ಪುಂಡು, ಐದು ಬೊಕ ಕಾರ್ ಪಿದೆ ಬರ್ಪುಂಡು, ಐದು ಬೊಕ ಬೀಲ ಪಿದೆ ಬರ್ಪುಂಡು, ಐದು ಬೊಕ ಪುಳ್ಕ ತಿರ್ತು ಬೂರ್ನು. ಇಂದು ಜಾಯಿಂಟ್ ಆಪಣೆಯಪ್ಪ. ಅವು ಬಣ್ಣಗ ಬ್ರಹ್ಮದೇವರು ಒಂಜಿ ತಿಪ್ಪಿಡು ಗೋಂದು ಬತ್ತೊಂದು ಬರ್ಪೆ. ಐನು ಕುತ್ತ ಕುಲ್ಲೋ ಒಂದು ಅಂತ ಸಣ್ಣಿ ಮೀರೇನ ಕೆರ್ಲೆ ಅಲ್ಲೇನೆ. ಅವು ಮಾತ ಪ್ರಕೃತಿ ಮಗ ಐನು ಪ್ರಶ್ನೆ ಮಾಡ್ತಾರೆ ಬಳ್ಳಿ ಅವ. ಹೌದು ದೊಡ್ಡ, ಹೌದು. ಅಂಚಿನ ಬಂಗದ ಮಾತಕ್ಕೆ ನೋಡ್చి ಗೊತ್ತಾನ. ಹೌದು ದೊಡ್ಡ, ಹೌದು. ಬಂಗದ ಮಾತಕ್ಕೆ ಪೂವಕ್ಕೆ ಯಾನೊಂಜಿ ಅಕೇರಿದ ಬಗ್ಗೆ ನೀರ್ ದಾದ ಅನ್ಪಾರ. ಅಕೇರಿಗೆ ಯಾನು ಪನ್ಪುಣಿದ ಆಯ್ತಾ ಅಂದ ಆಗ ಮನೋಹರಗ ಬ್ಯಾಂಕ್ ಹಿಡ್ದೊಂಜಿ 50,000 ಲೋನು ಪಾಸ್ ಆದ ಆ ಪೆತ್ತಲ ಕಂಜಿಲ ಪೊರ್ಲೂಡು ಇಲ್ಲದ ಕಿದೆಕ್ ಬತ್ತು ಸೇರ್ನ ಯಾನಂಗೆನ ಕೈಟೆ 75,000 ರೂಪಾಯಿ ಪರಕ್ಕೆ ಅಲ್ಪ.